ಪಂಡಲೆಗ್ ಮಟನ್ ಪಲಾವ್ ಸಿಂಪಲ್ ಎಂಚ ಮಲ್ಪನೊಂಡು ಯಾನಿತೆ ಅಂಕ ಒರಿಯ ಮಲ್ಪನಿತೆ ಒರಿಯ ಪಂಡ ಒಂಜಿ ಒಂದು ಬೇ ಲೀವ್ಸ್ ಬೊಕ್ಕ ಒಂದು ಚಕ್ಕೆ ಒಂಜಿ 4 ಲವಂಗ ಮೂಜಿ ಏಲಕ್ಕಿ ಬೊಕ್ಕ ಒಂಜುಂಡು ಸ್ಟಾರ್ ಪೂಲ್ ಬೊಕ್ಕ ಒಂಜಿ ನೀರುಳ್ಳಿಗೆ ತಂದೆ ಬೊಕ್ಕ ಒಂಜಿ ಟೊಮೊಟ ಬೊಕ್ಕ ಒಂತೆ ಕಾಯಿ ಮುಂಚಿ ಬೊಕ್ಕ ಬೆಳ್ಳುಳ್ಳಿ ಶುಂಠಿ ಬೊಕ್ಕ ಏನೊಬ್ಬರು ಮಲ್ಪನಂಡು ಬೊಕ್ಕ ತೂಕ ಒಂದಿತ್ತೆ ಮಟನ್ದ ವೇಸ್ಟೇಜ್ ಬಂಡ ನಮ್ಮ ಒಂದಿತ್ತೆ ಮಟನ್ ಚಾಪ್ ಪೂರ ಬರ್ಕೊಂಡು ಆಯ್ತು ಸೈಡ್ ಕಟ್ ಮಲ್ತೀನಿ ಅವೇನಿ ಅಂದೀಪಿನಿ ಅವು ಯಾನ್ ಯೂಸ್ ಮಲ್ಪೊಂಡು ಮಟನ್ ಇಡ ಪೂರ ಜಾಸ್ತಿ ವೇಸ್ಟೇಜ್ ಬರ್ಪುಜಿ ತಯಾರಿ ಇದಿತ್ತೈತೆ ಒಂಜಿ ಲೋಟೆ ಎಂಕಿ ಉಂಡು ದೊಡ್ಡ ಬುರ್ತು ಸುರುಗು ಬಣಲೆದಿ ಬಕ್ಕ ಗ್ಯಾಸ್ ಪೊತ್ತವೋಡು ನೀನೇ ಬಿಡು ಗ್ಯಾಸ್ ಪೊತ್ತದಾಯಿ ಬಕ್ಕ ಒಂತೆ ಎಣ್ಣೆ ಪಾಡೋಡು ಎಣ್ಣೆ ಪಾಡಿ ಎಣ್ಣೆ ಬೆಚ್ಚಾಯಿ ಕೊಡ್ಲೆ ಒಂಚೂರು ಜೀರಿಗೆ ಬಾಂಡಸು ಮತ್ತೆ ನಮ್ಮ ಜೀರಿಗೆ ಪಾಡ್ಗ ಜೀರಿಗೆ ಫ್ರೈ ಆವು ಬತ್ತಂಡು ಅದಾಗ ಒಂದೇನು ಪಾಡ್ಗ ಚಕ್ಕೆ ಲವಂಗ ಒಂತೆ ಫ್ರೈ ಆಗಿ ಬಕ್ಕ ಒಂತೆ ಫ್ರೈ ಆಗಿ ಬಕ್ಕ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ನಿಂತು ಅಂತೆ ಬ್ರೌನ್ ಕಲರ್ ಫ್ರೈ ಮಲ್ಪೋಡು ಈರುಳ್ಳಿ ಅಂತ ಫ್ರೈ ಆವೋಡು ನಿಗುಲು ಎಣ್ಣೆಲೆ ಬೆಳ್ಳುಳ್ಳಿ ಬಾರ್ದಿದ್ದೇನೆ ಬೆಳ್ಳುಳ್ಳಿ ಬಕ್ಕ ಹೊಡ್ರೆ ಇದ್ದಂಡು ಅವು ಕರೆಂಟ್ ಹೋಗು ಆ್ಯಪಲ್ಲ ನೀರುಳ್ಳಿ ಫ್ರೈ ಮಲ್ಪನಾಗ ಉಪ್ಪು ಬಾಡು ಚೂರು ಅದಾಗ ಟೇಸ್ಟ್ ಬರ್ತಾವೆ ಬಕ್ಕ ಕಮ್ಮಿ ಬಕ್ಕ ಬಕ್ಕ ಅಂತೆ ಪಾಂಡ ಅಂತೆ ಬ್ರೌನ್ ಅವು ಮತ್ತಂಡು ಬ್ರೌನ್ ಅವನಾಗ ಬೆಳ್ಳುಳ್ಳಿ ಶುಂಠಿ ಪಾಡ್ದು ಬಕ್ಕ ಟೊಮೆಟೊ ಪಾಡ್ಲತ್ತೆ ಬೆಳ್ಳುಳ್ಳಿ ಶುಂಠಿ ಪಾಡಿ ಇತ್ತೆ ಟೊಮೆಟೊ ಪಾಡ್ಗ కొంచెం ಮುಂಚಿಲ ಪಾಡ್ಗ ಮಿಕ್ಸ್ ಮಾಡ್ಕೊಂಡು ನೀರುಳ್ಳಿ ಎಡ್ಡೆ ಫ್ರೈ ಆಂಡ ಎಡ್ಡೆ ಟೇಸ್ಟ್ ಆಪುಂಡು ಇಜ್ಜಂಡ ಫ್ರೈ ಆಪುಜಂಡ ಐತ ಒಂದು ಫ್ಲೇವರ್ ಬರ್ಪುಜಿ ಬೊಕ್ಕ ಮಸಾಲ ಮೂಲುಂಡು ನಮ್ಮ ಒಂದು ರೆಸ್ಟೋರೆಂಟ್ ಯೂಸ್ ಮಲ್ಪನ ಮಸಾಲ ಮುಂಚಿದ ಪೊಡಿ ಗರಂ ಮಸಾಲ ಜೀರಿಗೆ ಪೊಡಿ ಕೊತ್ತಂಬರಿ ಪೊಡಿ ಬೊಕ್ಕ ಮುಲ್ತೊಂದು ಕಿಚನ್ ಕಿಂಗ್ ಮಸಾಲ ಬಂಡ ಉಪ್ಪು ಒಂತೆ ಜಿಂಜರ್ ಪೇಸ್ಟ್ ಮಾಡ್ರೆ ಒಂತೆ ಪುಳಿ ಬರ್ರೆಗ ಮೊಸರು ಬಾಡ್ದು ಮತ್ತೆ ಈಗ ಮಸಾಲ ಆ್ಯಡ್ ಮಲ್ಪಗ ಉಪ್ಪು ಅಂತೆ ಕಿಚನ್ ಕಿಂಗ್ ಮಸಾಲ ಒಂದು ಕೊತ್ತಂಬರಿ ಪೊಡಿ ಒಂದು ಜೀರಿಗೆ ಪೊಡಿ ಒಂತೆ ಗರಂ ಮಸಾಲ ಒಂತೆ ಮುಂಚಿದ ಪೊಡಿ ಒಂತೆ ಮಂಜಲ್ದ ಪೊಡಿ ಎಡ್ಡೆ ಮಿಕ್ಸ್ ಮಾಡ್ಕೊಂಡು ಸೈ ಆಡ್ಬೇಕೈತೆ ಮಟನ್ ಪಾಡ್ಗ ಮಟನ್ ಪಾಡ್ಗ ನೆಕ್ಸ್ಟ್ ಮಟನ್ ಮ್ಯಾರಿನೇಷನ್ ಮಲ್ದಿದ್ದಿತ್ತೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ದು ಎಂಚನೆ ಒಂಚೂರು ಎಡ್ಡೆ ಕೊದ್ದಿ ಆಯ್ತಾ ನೀರು ಬಿಡೋಡು ಆಯ್ತಾ ಮತ್ತು ನೀರು ಪಾಡ್ಗ ಆಯ್ತು ಎಡ್ಡೆ ಕೊದ್ದಿಯೋಡು ಅಂಚನೆ ನಂಗೆ ಬೋಡಂಡ ವೆಜಿಟೇಬಲ್ ಪಾಡಲಿ ಬಟಾಟೆ ಕ್ಯಾರೆಟ್ ಬೀನ್ಸ್
ಎಡ್ಡೆ ಕೊದ್ದಿಯೋಡು ಮಟನ್ ಎಡ್ಡೆ ಬೇಯೋಡು ಮಟನ್ ಬೇರೆ ಕೊಂಚ ಅರ್ಧ ಗಂಟೆ ಅಂಡ ಟೈಮ್ ತಾಗೊಂಡು ಗ್ಯಾಸ್ ಸ್ಲೋ ದೀದು ಮುಚ್ಚದೀಗ ಅಂಚನೆ ಸ್ವಲ್ಪ ರೈಸನ್ನು ನೆನೆತ್ತಿದ್ದಿತ್ತೆ ರೈಸ್ ಒಂಜಿ 10-15 ನಿಮಿಷ ನೆನೆದ್ದಿಂಡು ಯಾವ ರೈಸ್ ನಂಗೆ ಬೇಪರಿಜ್ಜಿ ಡೈರೆಕ್ಟ್ ಐಕೆ ಪಾಡುನು ಐಟೆ ಬೇಪಾವನ್ ರೈಸನ್ನು ಮಟನ್ಗೆ ಬೇಯಂಬತ್ತಂಡೆ ಒಂತೆ ಬಾಯ್ಲ್ ಅಂಡ ಸೈ ನೀರೊಂಚೂರು ಆಜಾಡು ಮಟನ್ ಬೇಕಂದ್ರೆ ಕರಿ ಪಾಡ್ದು ಗ್ಯಾಸ್ ಸ್ಲೋ ಮಲ್ದಿಂಡ ಸೈಡಿಗೆ ಅಂಚನೆ ನಿಗಲೆಗೆ ಒಂದೇನು ಗ್ರೀನ್ ಮಸಾಲ ಮಲ್ಪನಂಡ ಐಕೆ ಖಾಲಿ ನಮ್ಮ ಕೊತ್ತಂಬರಿ ಬೊಕ್ಕ ಮೆಂಟು ಸೊಪ್ಪು ಗ್ರೀನ್ ಚಿಲ್ಲಿ ಅವೇನು ಗ್ರೈಂಡ್ ಮಲ್ತದ್ದು ಪಾಂಡ ಸೈ ಐಟೆ ಗ್ರೀನ್ ಮಸಾಲ ಹಾಕೊಂಡು ಮತ್ತೆ ಅರೆ ನೀನೇ ತಿತ್ತೀನಿ ಪಾಡ್ಗಾಯ್ತು ಭಾರಿ ಪಾಡ್ದಂಡಿತ್ತೆ ಅಂಚನೆ ಗ್ಯಾಸನ್ನು ಸ್ಲೋ ದಿಂಡು ಮುಚ್ಚದೀಕ ತೂಕ 50 ಬೇಯಣ್ಣ ಅಂದದ್ದು ಚೂರು ಬೇರೆಂಡ ಮಟನ್ ಪಲಾವ್ ಸವಿಯಲು ಸಿದ್ಧವಾಗಿದೆ ಘಮ ಘಮ ಪರಿಮಳ ಬರಂದುಂಡು ಈಗಲೇ ಪರಿಮಳ ಬರ್ಪುಜಲ್ಲ ಅದಕ್ಕೆ ಒಂಚೂರು ಕೊತ್ತಂಬರಿ ಇಲ್ಲ ಮೆಂಟು ಸೊಪ್ಪು ಬಾಡ್ಗ ಇವ್ರು ಪರಿಮಳ ಬರ್ಕೊಂಡು ಈಗಲೇ ನೆಕ್ಸ್ಟ್ ಟೈಮ್ ಏನು ಗ್ರೀನ್ ಮಸಾಲಾಡ್ ಮಲ್ತತೋ ಜಪವೆ ಈಗ ನಮ್ಮ ಪಣ್ಪೇರ ಬೆಂಗಳೂರದಾಗಲು ಬೊಂಬು ಬಿರಿಯಾನಿ ನಮ್ಮ ಪಣ್ಪೇರ ಐತಿ ಒಂದು ಸಿಂಪಲ್ ರೆಸಿಪಿ ಒಂದು ಜಾಸ್ತಿ ಬಂಗ ಬಿಡೋಡು ಒಂದು ಅಲಜ್ಜಿ ಅವು ಮಲ್ಪೋಡು ಒಂದು ಕಡೆ ಹೊಡ ಹೌದು ಅಲಜ್ಜಿ ಈಗ ಸಿಂಪಲ್ಡ್ ಮಲ್ತಂಡ ಸೈ ಕೆಲವೊಂದು ಶಾರ್ಟ್ ಕಟ್ ರೆಸಿಪಿ ಪ್ರೆಸೆಂಟೇಷನ್ ಅಲಜ್ಜಿ ಒಂದು ಹೆಂಗೆ ತಿಂಡ್ರೆ ಒಂದು ಖಾಲಿ ನೀರುಳ್ಳಿ ಇಲ್ಲ ಒಂದು ಬಾಡ್ದೀನಿ ಲಿಂಬೆ